ಮಾತೆರೆಗಳ ಸೊಲ್ಮೆಲು ಕಲಾಪೆ ಸರಸ್ವತಿ ಒಲಿದಿನ ಚಿತ್ತಿನ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ಕೊರಡು ಲೋಕದ ಬೊಲ್ಪು ಗಕಲ ಚಾತುರ್ಪುನ ಕನ್ನಡ ಬಣ್ಣ ಚಿತ್ತಿನ ಮಲ್ಲ ಅಂಗಲಪದೊಟ್ಟುಗು ನಮ್ಮ ಟಿವಿ 4 ಕಾಲೋರ್ದು ದುಂಬು ಕಡಿನ ಚಿತ್ತಿನ ಲೇಸು ಒಂದು ನಾಟಕ ಬಲೆ ಬುಲಿ ಪಲೆ ಇನಿ 4ನೇ ಸಲದ ಐಸರ ಸಂಬರ ಪುಡುಂಡು 4ನೇ ಹೆಗ್ಗೆಗಳ ಮಮ್ಮಲ ಸಾಕಾರ ಕೊಡ್ತೀನಿ ನೇರ್ಬಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಕಲ್ನ ಉತ್ಪನ್ನದಾದ ಮಂಡ ನಮ್ಮ ಉರ್ಪೆಲರಿ ಇನಿ ತುಳುವೆರ್ನ ಉರ್ಪೆಲರಿ ಮಾತೆರೆಗಳ ಬಾರಿ ಕುಸಿಗೊರ್ಪಿನ ಚಿತ್ತಿನ ಒಂಜಿ ವನಸಲಂದು ಕುಡಂಜಿ ಬಾರಿ ಪೆರ್ಮೆಣ್ಣ ಪನೊಡೆಯ ಸಂಗತಿ ದಾದ ಮಂಡ ಇಡೀ ವಿಶ್ವದ ಒಂಜಿ ವರದಿ ಬೈದಂಡು ವಿಶ್ವಡೆ ಒಂಜಿ ಶ್ರೇಷ್ಠವಾಯಿನ ಒಂಜಿ ಆಹಾರ ಅತ್ತಂದಾಂಡ ಜೀವಗು ತನು ಕೊರ್ಪಿನ ಚಿತ್ತಿನ ಸತು ಕೊರ್ಪಿನ ಚಿತ್ತಿನ ಒಂಜಿ ವನಸದಾದಂದ ಪಂಡ ಅವು ಗಂಜಿಯಿಂದ ಒಂಜಿ ಪಾತೆರ ಬೈದು ನಂಗೆ ಬಾರಿ ಮಾತೆರೆಗಳ ಕುಸಿ ಕೊರ್ಪಿನ ಚಿತ್ತಿನ ಸಂಗತಿ ಪನ್ನ ಪಾತೆರ ಪನೊಂದು ಈ ಒಂಜಿ ಲೇಸಿಗೆ ಬಲ ಕೂಟಾದಿ ನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಐತ ಒಟ್ಟುಗು ನಿಪಾನ್ ಪೇಂಟ್ಸ್ ಮರ್ಗಿಲ್ದ ಸಾಕಾರ ಸುಮಾರು ಜನತಂಡ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಪಂತೋನು ಸುರ್ಮಲ್ ಪಂಚಿತ್ತಿನ ಪುರ್ತುಗಳಿಗಿಡಿ ಒಂಜಿ ಪಂತುಡು ಕಲಕ್ ಜಪ್ಪುನಂಚಿತ್ತಿನ ಕಲಾವಿದರನ ದುನ್ನ ಬಣ್ಣ ಅಕಲ್ನ ಸಂಗತಿ ವಿಚಾರ ಒಂದೇನು ಪೂರ ಲತ್ತದು ತುಂಕು ದಾಚತ್ತದು ಪೆಜ್ಜಿದು ತೊಲಂಕಂದಿ ಲೆಕ್ಕ ಗೂಸಂದಿ ಲೆಕ್ಕ ಮಗಪಂದಿ ಲೆಕ್ಕ ವರ್ಧಂದಿ ಲೆಕ್ಕ ತೀರ್ಪು ಕೊರನಂಚಿತ್ತಿನ ಪುಣ್ಯಾತಿಗದ ಜಬದಾರಿದ ಬೇಲೆನ್ ಮಲ್ತೊಂದುಲ್ಲೇರು ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕದ ಪುಗಾರ್ತದ 2 ಜನ ಇನ್ನ ಸಾಧಕ ನಿರ್ದೇಶಕರನಕುಲು ಕಲಾ ಸಂಗಮದ ಗುರುಕಾರ್ಲ ನಿಂಚಿತನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ ಅಂಚನೆ ಬಲೆ ಚಾಪರ್ ಕಬನ್ನು ಚಿತ್ತಿನ ಕೂಟನ್ನು ಕಟ್ಟುದು ಕರಿನಾಮ ಅಲ್ಪ ಕಾಲಾಡುದು ಇಂಚಿ ಅವೇತೋ ಕಲಾವಿದರಿಗೆ ಹೊಸ ಬದುಕನ್ನು ಕಟ್ಟುದು ಕೊಡ್ತಿನ ಚಿತ್ತಿನ ತೆಲಿಕೆದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು 2 ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಲ್ಡು ಎದುಕೊನೊಂದಿಲ್ಲ ಇದು ಕೊಡೊಂಜಿ ನಮ್ಮ ತುಳುತ್ತಾರಿ ಸಿನಿಮಾ ಲೋಕಲ್ನ ಮೆಂಚೋದು ಪುನಂಚಿತ್ತಿನ ಉದ್ಯಮಿಲ ನಿಚ್ಚು ಕಲಾಶಾದ ರವಿ ಅಣ್ಣನ ಮೊಟ್ಟುಗುಲೇರು ವಿಶೇಷವಾದ ಒಂಜಾತು ಸಿನಿಮಲ್ನ ನಿರ್ಮಾಣ ಮಲ್ದಿನಾರು ಇಂಚೋಗು ಬತ್ತಿನ ರಾಜ್ ಬಿ ಶೆಟ್ನ ಟೋಬಿ ಸಿನಿಮಾ ಒಪ್ಪರೆವು 5 ದುಂಬುಲ ಬಹುಶಃ ನಮ್ಮ ಕಾಸರಗೋಡು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನೆತ್ತಲ ನಿರ್ಮಾಣ ಮಲ್ದಿನ ಚಿತ್ತಿನ ರವಿ ಎಣ್ಣೆ ನಮ್ಮ ಪಟ್ಲ ಫೌಂಡೇಶನ್ಲ ಬಾರಿ ಮಲ್ಲ ಸಾಕಾರನ್ನು ಕೊರೊಂದು ಪುನಂಚಿತ್ತಿನಾರು ಕಲಾ ಪೋಷಕರು ದೈದಿದಾರು ವೇದಿಕೆ ಬರೋಡು ಬಂದನ್ನ ಏನೊಂದಲ್ಲ ರವಿ ರೈ ಕಳಶ ಎನ್ನ ಕಡೆ ಪಲ್ಯಕನೆ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಪರೆಯವು ಗರುಡ ಗಮನ ಆ ಒಂಜಿ ಸಿನಿಮಾ ಉಪ್ಪರೆವು ಋಷಭ ವಾಹನ ಗರುಡ ಗಮನ ಟೋಬಿ ಈ ಮಾತ ಸಿನಿಮಾದ ನಿರ್ಮಾಪಕರ್ಲಂದು ರವಿ ಅಣ್ಣ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊನೊಂದಿಲ್ಲ ಅರೊಂಜಿ ಪಾತೆರ ಪಂತೆರು ತು ಕರಡೈತೆ ಆರ್ನ ಬಾಡಿ ಕೇನ್ಗ ಬಲೆ ಬುಲಿಪಾಲೆದ ಅಕೇರಿದ ಸುತ್ತುನು ಆರ್ನ ಮುತ್ತಾಲಿ ಕೇಳ್ಬೋದು ಸ್ವಲ್ಪ ಮಲ್ಪವನ ಅಂದಾಜಿಡ್ಲ ಉಲ್ಲೇರ್ಗೆ ಎತ್ತುಗ ಆರಡನೆ ಕೇನ್ಗ ರವಿ ಅಣ್ಣ ಬನ್ನಿ. ನಮಸ್ಕಾರ. ನಾನು ಈ ಕಾರ್ಯಕ್ರಮ ನಿರಂತರವಾದ ತೊಗೊಂದಿಲ್ಲ ತುಳು ನಾಟಕ ರಂಗಪ್ಪು ಚಿತ್ರರಂಗಪ್ಪು ದಿಗ್ಗಜ 2 ಜನ ಕುಲ್ದೇರಿ ದೇವದಾಸ್ ಕಾಪಿಕಾಡ್ ಬೊಕ್ಕ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಕ್ಲಿಗೆ ಎನ್ನ ಮಲ್ಲ ನಮಸ್ಕಾರ ಒಡಲ್ದಿಂಜಿ ನಮಸ್ಕಾರ. ಈ ಕಾರ್ಯಕ್ರಮ ಇದು ಶೋಕ್ ನಡಪರೆ ಪ್ರಾಯಶಃ ಅಕಲ್ ಕೂಡ ಟೈಮ್ ಕೋರದ್ದು ಇಡೆ ಬರೋದಿಲ್ಲೇರಿ ಬೊಕ್ಕ ತುಂಬ ಮುಖ್ಯವಾದ ವಿಷಯ ಪಂಡ ಕಲಾವಿದರು ದಾನೆ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳುವೇರು ದಾನವಲ್ಲೇರು ಅಕಲ್ನ ಪ್ರತಿಭೆನೊಂಜಿ ಪಿದೈ ಪತ ಬರ್ರೆ ಈ ಟಿ ವಿಡ್ದು ಮುಖಾಂತರವಾದ ಅಕ್ಲ ಪ್ರತಿಭೆಲು ಪಿದೈ ಬರ್ರೆ ಆಪುಂಡು ಈ ಮಲ್ಲ ಕಾರ್ಯಕ್ರಮಕ್ಕೆ ಯಾನಂತೂ ನಿರಂತರವಾದ ಯಾನ್ ಪಂಡೆ ಇಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಹತ್ತು ಒಂತೆ ಘಟ್ಟ ಪ್ರದೇಶಡ್ಲ ಕಳಸದಂಚಿ ನೆತ್ತ ಕಾರ್ಯಕ್ರಮ ನಡಪನಂಚಿನ ಕೆಲಸ ಆವಾಡು ಪಂಡದು ಯಾನು ಪಂತೆ ವಿಜಯಣ್ಣಡಲ ಇಂದೊಂದು ಕಾರ್ಯಕ್ರಮ ಫೈನಲ್ ಎಂಕ್ಲ ಕಳಸಡ ಆವಾಡು ಪಂಡದು ನಿಕ್ಲನ ಸಾಕಾರ ಮಲ್ತಂಡ ಯಾನು ಆ ಕಾರ್ಯಕ್ರಮ ಖಂಡಿತ ಮಲ್ಪೆ ಕಲಾವಿದರು ಬರ್ಪನಂಚಿನ ಮಾತಾ ವ್ಯವಸ್ಥೆ ಎಲ್ಲ ಐಕ್ ಬೋಡಿತ್ತಿನ ಮಾತಾ ವ್ಯವಸ್ಥೆ ನಾನು ಮಲ್ಪರ ತಯಾರಲ್ಲೇ ಪಂಡದು ಟಿ ವಿ ದಕ್ಲಡಲ್ಲ ಬಕ್ಕ ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬಕ್ಕ ದೇವದಾಸ್ ಕಾಪಿಕಾಡ್ ನವೀನ್ ಶೆಟ್ಟಿ ನಿಕ್ಲಡ ಕೇನನ್ವೆ ಇತ್ತೆ ಒಂದು ನಾಟಕ ತುಯ್ಯೆ ಏತ್ತು ಪೊರ್ಲದ ಒಂದು ನಾಟಕ ಸಹಜವಾದ ಅಭಿನಯ ಯಾನ ಅವ್ಳು ಕುಲ್ಲದು ಸುಮಾರು ಪಡ್ತಾ ಆತಂಡು ಎಂಗೆ ಮಸ್ತ್ ಖುಷಿ ಆಂಡು ಇಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಉಂತರ ಬಲ್ಲಿ ನಾಟಕ ಕಾರ್ಯಕ್ರಮ ನಿರಂತರವಾದ ನಡೆಪಡು ಒಂದು ಆತು ಕಲಾವಿದರು ಬರ್ಪೇರಿ ಅಕಲ್ ಚಿತ್ರರಂಗಕ್ಕೆ ಬರ್ರೆಲ್ಲ ಸಾಕಾರ ಹಾಪುಂಡು ಪಂಡದು ಯಾನ್ ಪನ್ನೊಂದು ಎಂಗೆ ಈ ಅವಕಾಶಕ್ಕಾಗದು ಧನ್ಯವಾದ ಕೊರ್ಪೆ. ನಮಸ್ಕಾರ. ಸೊಲ್ಮೇಲ್ ರವಣ್ಣ ಇರು ವೇದಿಕೆ ಕುಲ್ಲೋಡು ಇತ್ತ ಕುಡಂಜಿ ಬಾರಿ ಪೊರ್ಲದ ಒಂಜಿ ಕೂಟ ಬರ್ರೆ ಉಂಡು ಎಂಚ ಮಲ್ಪಿಡ್ದಾದಂದ ನನ್ನ ಅಂತೆ ಬರ್ತಾರೆ ನಂಗೆ ತೋರಲ್ಲ ಭಿನ್ನದಿಗೇಡು ವಿಶೇಷವಾದ ಮಿತ್ತಿಡು ಕುಲ್ಲೋಡು ಬಂದು ಕೇನೊಂದಲ್ಲ ಕಲಕ ಜಪ್ಪರವಲ್ಲೇರು ಹರಿಣಿ ಕಲಾವಿದರು BC ರೋಡ್ ಸಂಗತಿ ದಾದಂದು ಮಾಡಿ ಕೆಲವು ಸರ್ತಿ ಪ್ರತಿಯೊರನ್ನ ಬದುಕಿಡ್ಲಾಪುಂಡು ಒಂಜಿ ರೀತಿದ ತುಮುಲೋಲು ಒಂಜಿ ಕಡೆಟ್ಟು ಕಣನನ್ನು ಬುಡ್ದು ಕೊರೆಯಲಜ್ಜಿ ಬೊಕ್ಕೊಂಜಿ ಕಡೆಟ್ಟು ಮಗನ ಬುಡ್ದು ಕೊರೆಯಲಜ್ಜಿ ಬಹುಶಃ ಅಂಚಿತ್ತಿನ ವ್ಯವಸ್ಥೆಯಲ್ಲೂ ಅತ್ತಂದಂಡ ತುಮುಲೋಲು ಬೇನೆಲು ಪ್ರತಿಯೊರನ್ನ ಬದುಕಿಡ್ಲ ಬರ್ಬುಂಡು ಕೆಲವು ಸರ್ತಿ ಬೊಡಿದೇನು ಬುಡ್ದು ಕೊರ್ಪಿನ ಅಪ್ಪೆನ ಬುಡ್ದು ಕೊರ್ಪಿನ ಅಂಚಿಲತ್ತು ಇಂಚಿಲತ್ತು ಪನ್ನೊಂಚಿತ್ತಿನ ಒಂಜಿ ತೊಳಲಾಟದ ಬಗೆಟ್ ಹರಿಣಿ BC ರೋಡ್ ಮೊಕಲು ನಿಕಲ ದುಂಬದಿ ಕಡೆ ಬರೆಯಲ್ಲ ಎದುಕುರಂಗ ಮಲ್ಲ ತಾಟಿದ ಸೊರಟು ಹರಿಣಿ ಕಲಾವಿದರ್ BC ರೋಡ್ ಮೆಕ್ಲೆ ಒಂಜಿ ಪೊರ್ತಾಯಿನ ಗೊತ್ತಾಯ್ರೆ ಜೇಪತು ನಗಲ ಇಲ್ಲಡೆ ಬರ್ಪಿನ ಒಂಜಿ ಪೊರ್ತಂದು ನನ್ನ ಅಮ್ಮೆ ಮಗೆ ರಡ್ಚಲ್ಲ ಬರ್ಪೇರು ಮೂಲು ಚೊರೆ ಮನ್ಪೇರು
ಎಂಕುತು ಏರಾಪಣ ನೀನು ಊರ್ ತಕ್ಕ ಮಾತ ಪನಡ್ ಪಣ್ಣ ಬಾಸ ಆಡ್ತಾ ಇರಿಜ್ಜಿ పోడిందని ఏ రాజంత పోడిగేనా అందే పోడి పొడిದ ಸೈಪೇರ್ ಅದು ಇದು ಏಸತಿ ಬಂಡಮ್ಮ ಇದು ದಾಯಗ ಅರ್ಥ ಆಪುಜಿ ಬಲ್ಲೆ ಏಸತಿ ಬಂಡೆ ನಾನು ಬೀದಿ ಕಟ್ಟೊಚ್ಚಿ ಬಂಡದು ಇದು ದಾಯಗ ಅರ್ಥ ಆಪುಜಿ ಬಲ್ಲೆ ನಮ್ಮ ದುಮ್ಮಂಡ ಎಲ್ಲಿ ಎಪ್ಪನಗ ಬಡಪ ತಿತ್ತನಮ್ಮ ಅಪ್ಪ ಬೀದಿ ಕಟ್ಟನ ಸಹಜ ಇದು ಇರ ಮಗೆ ಮಲ್ಲ ತೇಡ್ಡೆ ಬೇಲಿಡುಲ್ಲಿ ಇದಕ್ಕೆ ದಾಯಗ ಅರ್ಥ ಆಪುಜಿ ಮಲ್ಲೆ ಇರೇಗೆ ನಮ್ಮ ಇರೇ ಬೇಜಾರನ ಮಲ್ಲೆ ಜಮ್ಮ ನಾನೊಂದು ಸತಿ ಬೀಡಿ ಕಟ್ಟಿನ ತೂಂಡ ಯಾ ಬಣ್ಣಗೆ ಸೂಪು ಮಿನಿತಿನ ಚಿಲ್ಲರ ಉಂಟು ಪಂಡು ಪಂಡು ಸಾಕಂಡು ಬೀಡಿ ಕಟ್ಟೋಜಿ ಬಣ್ಣ ನುಪ್ಪು ಬಾಲವು ಒಂದು ವೇ ಸೂಪುಡ್ ಬೀಡಿ ಕಟ್ಟದು ನೀನಲ್ಲಿ ಶಾಲೆ ಕಳಪುಡ್ತೀನಿ ಒಪ್ಪನ ಮಿಲ್ಲದ ಸಂಬಳ ಸಾಲ ಯಾರೊಂದಿದ್ದಾಂಡು ಆಜಂತ ಸುದ್ದಿ ದಪ್ಪಚ್ಚಿ ಹೇಗೆ ಆಜಂತ ಸುದ್ದಿ ದಪ್ಪರು ಅದಕ್ಕೆ ಏನಂತ ತೂಂಡ ಅಪ್ಪಜಿ ಮಾರ ಯಾರು ನೋಡಾರ್ಜಿ ಅಣ್ಣ ಈ ನನ್ನ ಚೊರೆ ಮನ್ಪು ಚಾರ್ಲ ಬರ್ಪಿನ ಪೊರ್ತಾಂಡು ಏಪತ್ತು ನಂಗಲ ಚೊರೆ ಮುಲ್ಪ ನೀರ ಕೆಳದಾಗ ಕಾಣ್ಲಕ್ಕ ದಂಡಗೆನ್ನು ದಾದಾಂಡು ಬಂದಿದ್ದು ಈ ದಾಯ ಮಾರಿಯ ಚೊರೆ ಮನ್ಪುನಿ ಏಪತ್ತು ನಗಲ ಅಡ್ಡ ಆಡತ್ತ ಪಾತೆರಡಿಗೆ ಆರ ಸಪೋರ್ಟ್ ಪಾತೆರದಾನ್ ನೀರು ಓಲ್ ಬುಡ್ದು ಕೊಡ್ಪಾರಮ್ಮ ಅಮ್ಮ ಇರ ನೆನಪುಂಡಮ್ಮ ಇರೇ ನೆನಪಿಪ್ಪಂದು ಎಂಕ್ ನೆನಪುಂಡಮ್ಮ ಏನು 5 ವರ್ಷ ಇಪ್ಪುನಾಕ ಸೂಪು ದುಂಜ 5 ರೂಪಾಯಿ ಲಕ್ಕೈನಮ್ಮ ಖಾಲಿ 5 ರೂಪಾಯಿ ಆ ಜನ ದಾದ ಬಲ್ತೀನಿ ಇಂಕ ಬೇರೆ ಪತ್ತದ ಹಾಕಂಡು ಹಿರೇ ನೆನಪಿಜ್ಜಿ ఒక బీడిద కుత్తిడు నీకు బెచ్చదీతారమ్మా ఇరే నెనపుండే అంటే దాద తప్పుండు బాలే ఈ తప్పు సాది పత్తెర బల్లి ಬಂದು ದಂಚಮಂತೇರು నీకు దాయం మాత అర్థ అప్పుజి హరి ఏ తణల నిన్న పొప్ప మారేయా ఉంచు అర్థం అంతోను పొప్ప పొప్పన ಬಂದ ఇంక డౌట్ ఆపు పొప్పగే ಆರು ನಿನ್ನ ಪಪ್ಪ ಆಕೆರತಮ್ಮ ಆಕೆರತೀರಿ ಲೇ ಬಾಲ ಕೋಪಾಡ ದಾದನ ಹಾಕೊಂಡು ಮುಟ್ಟ ಚಾನಲ್ ಅಂದ ಈ ಬೇಜಾರ ಬಂದಿನ ಹಂಗಿದೆಪ್ಪು ಹಂಗಿದೆಪ್ಪರ ಗೊತ್ತು ನಿಂಗೆ ದೆಪ್ಪನೆ ಅನು ಒನಸ್ ಮನ್ಪುಲಕ್ ಬೊಕ್ಕ ಹಂಗಿದೆಪ್ಪು ನಿಕ್ ಇಷ್ಟದ ನಂಗುದ ಕಜಿಪ್ ಅಂದೆ ಮಗ ಒನಸು ಕೊರಿಯರದ ಬಂಜಾರ ಯಾವ ದಾದನೊಂದು ಹಾಕದು ಪೋಂಡು ಏಕಿದ್ ಬೇಜಾರು ಮನ್ಪುಜಿ ಒಂಜ ಊನು ಪೊಪ್ಪಲ ಬರ್ಪಿನ ಪೊರ್ತಾನೆ ಎಂಕೆ ನಿಗಳು ಚೊರ ಮನ್ಪುರ ತೂವೆ ರಾಪ್ ಜಲ ಪೊಪ್ಪ ಬತ್ತೇರು ಮಗ ಜೆಪ್ಪು చెప్పు ఏం చొర చెప్పా ಬೇಗ ಬೈತಾನೆ ಬೈದೆ ಬೇಗ ಬೈತಾನೆ ಅದಕ್ಕೆ ಏನ್ ನಾನು ಬತ್ತದ 10 ನಿಮಿಷ ಆಂಡು ಓ 10 ನಿಮಿಷ ಆಂಡ್ ಬತ್ತದ ಅತ ಇತ್ತಿರಿಗೆ ಬತ್ತಿಗುಳ್ಳ ಚೊರೆ ಮನ್ಪೋಡೆನ ಈ ಪಾತಿರೊಟ್ಟು ಚಾನೆ ಮಗಟ ಪಾತಿರಣ ನರೊಟ್ಟು ಏರ್ಲ ಪಾತಿರ ನಗತಿಚ್ ಬತ್ತದು 10 ನಿಮಿಷ ಏನದ ಗಂಟೆ 10 ರಾಯನಿ ಬೇ ಓಲಿತಿದ್ನ ಗೊತ್ತು ನನಕ್ ಯಾನ್ ಬೇಲೆ ಮಲ್ತದ ಪಾರ್ಟ್ ಟೈಮ್ ಬೇಲೆ ಬೋಪೆತೆ ಯಾನ್ ಬಾರಡು ಸಪ್ಲೈಯರ್ ಅದು ಯಾನ್ ಬಾರಡು ಸಪ್ಲೈ ಮತ್ತೊಂದು ಒಂಜಿ ಟೇಬಲ್ ಕುಡೊಂಜಿ ಟೇಬಲ್ ಮೇನ ವಾಯ್ಸ್ ಕೇನೊಂದು ಮುಜ್ಜಿಗೆ ಹಸ್ತಾ ಯಾನ ಬರ್ರೆ ಸುರು ಮಲ್ತೆ ಓಲಿತಂಬೆ ನ ಈ ಪಾತೆರ ಬಲ್ಲಿ ಪಾತಾಡಾರು ಆರಿ ನೀ ಪಾತಾಡೊಂದು ಬೈದಿರತ್ತ ಫ್ರೀಡಮ್ ಬಿಡ್ಲಿ ಪಾತಾಡು ಪರಂತನಾಯಿ ಇದಾದಕ್ಕೆ ಪರಂತನೈ ಪರಂದಿತ್ತೆ ಯಾಂದಲ ಸೂಪುದ 5 ರೂಪಾಯಿ ಲಕ್ಕದ್ದಾಲ ಪರ್ತನ ನಾನು ಎನ್ನ ಕಾಸಿದೆ ಎಡೆ ಬೆಂದಿನ ಕಾಸು ನಾನು ಪರ್ತೀನಿ ನಾನು ಮಗೆ ಪಾತೆರೆಡ್ಡೆ ಕಲ್ದಿ ಪಾತೆರ ಕಲ್ಪೊಡತ್ತೆ ಈ ನಮ್ಮನ್ನ ಟಾರ್ಚರ್ ಕೊರ್ನಕ ಪಾತೆರ ಕಲ್ಪೊಡತ್ತೆ ನಾನು ಈತ ಬಂಗ ಮತ್ತು ಕಲ್ಪಯನ್ ಅಕೇರಿಗೆ ಒಂಜಿ ಎಡ್ಡೆ ಉಡುಗೆರೆ ಕೊರಿಯ ಮಾರೈ ಎಂಚಿನ ಹುಡುಗರೆ ಕೊರ್ಪುಣಿ ಮಾತ ಅಮ್ಮರ್ಲೆ ಮಲ್ಪುಣ ಮಲ್ತಿರತ್ತೆ ಇರಿ ಬೇದದಾದ ಮಲ್ತಾರೆ ಇರಿ ಜನ್ಮಗು ದೇ ಅಮ್ಮ ಇರ ನೆನಪುಂಡ ಎಂಕಿತ್ ಪಾತೊಡಿತ್ತ ಇರ ನೆನಪುಂಡ ಇರಿಗೆ ಇರ ನೆನಪಿಪ್ಪಂದು ಯಾನ್ ಪೂರ ನೆನಪುದಿತ್ತೆ ಮಾತ ಅಪ್ಪ ಅಮ್ಮೆ ಜೋಕ್ಲೆ ಸೈಕಲ್ ದೆತ್ಕೊರಂತೀರು ಹಕ್ಲೆ ಎನ್ನಲ್ಪ ಬತ್ತದು ಜೀವನ್ ಬಲ ಹುಲ್ಲು
ಒಂಜಿ ಪೋದು ಬರ್ಕಂದ್ರೆ ಲೆತ್ತೊಂದಿತ್ತೇರಮ್ಮ ಹಿಂಗೆ ಆಸೆ ಒಂದಿತ್ತೇನೆ ಆ ಆಸೆಡು ಬಾಡಿಗೆದ ಸೈಕಲ್ ಬುಡ್ನೆಕ್ ಈ ಜನ ದಾದ ಮಾಡ್ತೀನಿ ಆ ಬಾಡಿಗೆದ ಸೈಕಲ್ ಅಂಗಡಿಯಾಗ ಬಾಯಿಗೆ ಗೊತ್ತಿಗೆ ನೆರಿ ಯಾರು ಆಸೆ ಬಿಡ್ತೀನಿ ಯಾರು ಇದಂತ ಯೋಗ್ಯತೆಗೆ ಒಂದು ಮೂಜಿ ಚಕ್ರದ ಸೈಕಲ್ ತೆತ್ಕೊರತ್ತೀರ ಅప్పుడు ಸೈಯಡಮ್ಮ ಮಾತಾಡ ಇಂಗ್ಲೀಷ್ ಪಾತಾರಾಗ ಎಂಗೆ ಆಸೆ ಹೊಂದಿತ್ತು ಎಂಕ್ಲ ಇಂಗ್ಲೀಷ್ ಪಾತಾಡು ಇದಂಟ ಪಂಡೇನ್ ನಾನು ಹೈಸ್ಕೂಲ್ ಹುಟ್ಟಂದಲ್ಲ ಒಂದು ಇಂಗ್ಲೀಷ್ ಮೀಡಿಯಂ ಸೇರ್ಸಲೇನು ಅಲ್ಲ ಈ ಜನ ದಾತ ಮಾಡ್ತೀನಿ ಕನ್ನಡ ಮೀಡಿಯಂ ಅವಳು ಓಲಮ್ಮ ಗೌರ್ಮೆಂಟ್ ಸ್ಕೂಲ್ ಸೇರ್ಸದ್ ನಿಜ ಈ ಕನ್ನಡ ಮೀಡಿಯಂಗೆ పోయా గవర్నమెంట్ స్కూల్కు పోయా నీకు ఎట్టే బేల తిక్కించ బాలే ಬೇಲೆ ದಿಕ್ಕಿನ ಎನ್ನ ಟ್ಯಾಲೆಂಟೆಡ್ ಈಗ ಕನ್ನಡ ಮೀಡಿಯಂ ಸೇರ್ ನೆಟ್ಟದ ಬೇಲೆ ದಿಕ್ಕಿನ ಹತ್ತಿ ಎನ್ನ ಟ್ಯಾಲೆಂಟೆಡ್ ಬೇಲೆ ದಿಕ್ಕಿನ ಈರೊಂಜ ಅಮ್ಮೆಗೆ ಯೋಗ್ಯತೆಗೆ ಅದೇ ಅತ್ತ ದಾದ ಕಣ್ಣು ಮಲ್ಲ ಮಲ್ತದ ಮಸೆ ಒಂದಿಲ್ಲ ರೀ ದಾದ ಹಾಕುವಾರ ಅತ್ತ ಹಾಕೊಂಡು ಹಾಕೋಣ ಹಾಕುವಾರ ಅವ ಹಾಕೋಣ ಮತ್ತ ದುಂಬು ಅಮ್ಮ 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 ಏತು ಸಲ ಬಂದ ಪಾತಿರುತ್ತಿ ಮಕ್ಕಳ ರಟ್ಟಿದಲ್ಲ ತೋರ ಮನ್ಪರಿ ಎಂಕ ತೂಯರ ಆಪಜಿ ಮಾಡಿ ಪುಲ್ಲು ಮನಿ ಬಂದೆ ಇಂತಿಗೆ ನೀರು ತೂತಿಯಾರು ನೀರು ಆಮೇಟಿತ್ತಾರೆ ಇದನ್ನ ಕಣ್ಣು ಮಲ್ಲ ಮಲ್ತದ ನನ್ನ ಮಸೆ ತೂತು ಒಂದು ದಾದೆ ಹಾಕೋರೆ ಬಾಲ ಪೊರ್ತಿ ಬಾಲ ಕುಲ್ಲು ಹಾಕೋರ ಹಾಕಣಮ್ಮ ಸಾದ ಬಾಲ ಆರಿನ ಪಪ್ಪ ಜುರು ಕುಲ್ಲಿಗೆ ಬಂದೆ ಜಪ್ಪು ಎಪ್ಪರ ಗೊತ್ತು ನೀ ಈರೇನ ಬಂದ್ಬಿಟ್ಟು ಜಪ್ಪು ಇರ್ ಬಲೆ ಉಲೆ ಪಣ್ಣಾರ್ಥ ಸೀದಾ ಬೋಲೆ ಉಲೆ ಪಾಡೆ ಪೋಯ್ ಬಲೆ ಏಪತನ ಸುಖ ಇಚ್ಚು ಜಪ್ಪು ಜಪ್ಪ ಮಾರ ಜಪ್ಪು ಜನ ಜಪ್ಪ ನೀ ಬೋಲೆ ಸಪಡ ಬೋಲೆ ಬೋಲೆ ಹೋಕಡು ಮೆಕ್ಲೆ ಪುರಿ ಅಮ್ಮೆ ಮಗೆ ಊರು ಹಿಡ್ಕೆ ಲೆಕ್ಚರ್ ஒரு ಲೆಕ್ಚರ್ ಬಿಟ್ಟು ಅವರು ಗೂಂಜಿರ್ದು ಬಿಡ್ಪುತ್ತೆ కొంచెం అంగి తెప్పారులా అతి జాగ్ చెప్పు నాకు కొంచెం మందిరి పాటల సరి కట్టాపు జాగ్ కొంచెం ఉమ్మిలు తుచ్చిన మాత ಈರಂಜದ ಅಮ್ಮೆ ಇತ್ತಿರದನ ಇಜ್ಜಿನದಾನೆ ಸುಖನೇ ಇಚ್ಚಿ నుంచి బస్ అవలక సీదా లక్కొందు పోయరాండు ನಾನು ಇತ್ತೆ ಮತ್ತೆ ಚೆಪ್ಟೆ ಏತ್ ಪನ್ಪುರ ಒಂಜಿ ಗಂಟೆಗೆ ಬಲ್ಲೆ ಪೊರ್ತಾನಗ ಬಲ್ಲೆ ಬಂದು ಪೂರ ತಲಕ ಕಾತುಕೊಳ್ಳೋಡಿ ನೆಟ್ಟೆ ಮೇರ್ ಲೆಜ್ಜರ್ ಆರ್ ಲೆಜ್ಜರ್ ಅಮ್ಮ ನಾನು ಈರು ಪಾತಿರುತ್ತಿ ಈರು ದಾರ ಪಾತಿರುತ್ತಮ್ಮ ಇನ್ನು ದಾದ ಎತ್ತನೆ ನಾನು ಪಾತಿರು ಗಂಟೆ ತೂಯನ ಬಲ್ಲಿ ಗಂಟೆ ತೂಯ ಗೊತ್ತು ನಮ್ಮ ಬಲಿ ಕುಳ್ಳಿ ಕುಳ್ಳಿ ಇರು ಕುಳ್ಳೆ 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 ದೇ ಅಮ್ಮ ಒಂದು ಈಡೊಂದು ವಿಷಯ ಪಂಟೋಂಡು ನೆರ್ರ ಬಲ್ಲಿ ದಾದ ಬೇಗ ಬನ್ನು ಈಜಿ ನೆರ್ಪರಿ ಇರು అంటే లకొన్ పోపెం కులై బెల్ పేరు వెతన్ పరు దాద పను ನೆರ್ರ ಬಲ್ಲಿ నెర్పుజి మారే ఓర పన్ను దాద ಅಮ್ಮ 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 ದಾದ ಗೊತ್ತುಂಡೆ ಯಾನಂಜಿ ಪನ್ಪ ಪನ್ಪ ನೆರ್ರ ಅಲ್ಲಿ ನೆರ್ರ ಬಲ್ಲಿ నెర్పుజి దాద పను బొక ఈ దాద ఇది పొర్తాన్ పును ಒಂದು ಯಾನಂಜಿ ಪೊಣ್ಣಂತೂತಮ್ಮ పొండు దుతన ಅಂದಮ್ಮ ಅಲ್ಲಿ ಮೂಲಿಪ್ಪುಣತ್ತಿ ಅಲ್ಲಿ ದುಬೈಡಿಪ್ಪುಣಿ ಎಂಗ್ಳು ದುಮ್ಮು ಮೂಲು ಒಟ್ಟಿಗೆ ಪುಣಗ ಒಟ್ಟಿಗೆ ಕೆಲಸ ಮಾಡ್ತಿತ್ತ ಅಂತ ಅಲ್ಲಿಗೆ ದುಬೈಡ್ ಜಾಬ್ ಮಾಡಿ ದುಬೈ ಪಾಯಲಿ ಅಂಚ ಏನಲ್ಲ ದುಬೈಗೆ ಲೆತ್ತೊಂದಿಲ್ಲ ಅಲ್ಲಿ ಮಸ್ತ್ ದಿನಂತ ಇತ್ತ ಬಗ್ಗೆ ವರ್ಕ್ ಅಂತೊಂದಿಲ್ಲ ಅಂದ ಇರಡ ಪಂಡ್ರ ಎಂಕ್ ಜುಲ್ ಪೋಡಿಗೆ ಅಂದ್ರಿ ಯಾನಮ್ಮ ಎಲ್ಲಿನೇ ದುಬೈ ಪೋಡಮ್ಮ ఇది ఎల్ల దుబాయ్ పోపినా ಅಂದು ವಿಸಿಟ್ಗೆ ವಿಸಾಡೆ ಬಾಲೆ నేకు ಕಾಸು పొర్చ ಬಾಲೆ ದಾದಮ್ಮ ಕಾಸು ಬರ ನಮ್ಮ ದಾಲ ಕೊರೆಜ್ಜಿ ಏನತ್ತ ಏಟು ಸೆಟ್ ಅವು ಅಕ್ಕಲೆ ತೂಪೆ ಬಂತೇರು ಅವು ನಂಗೆ ದಾಲೆಜ್ಜಿ ನಮ್ಮ ಬೊಕ್ಕ ಬೊಕ್ಕ ಅಕ್ಲೆ ಕಾಸು ಕೊಡ್ಪುಣ ಒಂದು
ಈ ಪೊನ್ನು ಪಂಡ ಹೆಂಗ್ ತಲ ತೂಪಾದಿ ನೆಜ್ಜಾಲೇನು ಅಮ್ಮ ಅಕ್ಲು ಎಂಕ್ಲು ಒಟ್ಟಿಗೆ ಪಿದೇ ಪೋದಿತ್ತ ಅಂಚೆ ಬಣ್ಣಗೆ ನಾನು ಡ್ರಾಪ್ ಮಾಡ್ಕೊಂಡೇರಿ ಆ ಪೊಣ್ಣನ ಪೊಪ್ಪಲ ಒಟ್ಟಿಗೆ ಅವಂತ ಇಲ್ಲು ತೂಪೆ ಬಂಡೇರಿ ಆನಂಚ ಅಕ್ಲಿನ ಪಿದೇಡು ಒಂಥದ್ದು ಬೈದಮ್ಮ ಪಾಸ ಸಂತ ನಿಜ ಬಾಲ್ನೆ ಪುಪ್ಪ ಬರ್ಪಿನ ಪೊರ್ತಾಂಡು ಇತ್ತನಕ್ಲೆಲ್ಲೆ ತೊಂಬರ್ಪುನು ಎಲ್ಲ ಕಾಡೆ ಕಾಣ ಅಕ್ಲು ಇತ್ತೋರು ಇಲ್ಲು ತೂಕಂದು ಬಂಡೇರಿ ಅಂಚೆ ಪಕ್ಕದಂಕ ದಾಲ ಪಾತ್ರ ಆಂಡ್ ಲೆಪ್ಪ ಇದು ಪೊಪ್ಪಲ ಬರ್ಪೇನ್ ಎಂಕೋ ಒಟ್ರಸಿ ಮಂಡ ಬೆಚ್ಚ ಮುಗಿಯರಿಚಿ ಲೆಪ್ಪ ಪೋ ಲೆಪ್ಪ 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 ಅಂಕಲ್ ಅಲ್ಲಿ ನಮಸ್ತೆ ಅಕ್ಕ. ನಮಸ್ತೆ ಅಣ್ಣ ಕುಲ್ಲೆ ಒಂಚೂರು ಬಾಜಲ್ ಮತ್ತೆ ಮಲ್ಲಜಿ ಮಲ್ಲಜಿ ಬಾಜಲ್ ಬರ್ಪಣ್ಣ ಟೈಮ್ ಇಜ್ಜಂಕಿ ಒಂದು ಡಿನ್ನರ್ ಬರ ಅದೇ ಬರ್ತೀನಿ ಯಾನಿತ್ತೆ ಸೀದಾ ವಿಷಯಕ್ಕೆ ಬರ್ಪೆ ಎನ್ನ ಮಗಳು ಇರ್ನ ಮಗನ ಇಷ್ಟ ಅಂತದಳು ಎಲ್ಲ ಮಗಳು ದುಬೈಟ್ ಬೇಲೆಗುಲ್ಲಲ್ಲ ಹಾಂ ಎಲ್ಲ ಇರ್ನ ಮಗನು ವಿಸಿಟಿಂಗ್ ವೀಸಾಡು ದುಬೈಗೆ ತೊಂದು ಪೊಂದುಲ್ಲ ಅಂಚಾನ್ ಪಂಡದು ಬೋಕಂದು ಬರ್ತೀನಿ ಅಂದೆ ಇರ್ರ ಯಜಮಾನ್ರಿಜ್ಜಾರ ಅರೆ ಇಜ್ಜರಣ್ಣ ಬರ್ಪಿನ ಪೊರ್ತಾಂಡು ಇತ್ತ ಬರ್ರಾಂಡ್ ಮಲ್ಲಜ್ಜಿ ಮಲ್ಲ ಇಜ್ಜಿನ ಮಲ್ಲಜ್ಜಿ ಅಂಡ ಪಲ್ಲೆ ಈ ಮದುವೆದ ಪ್ರಸ್ತಾಪ ಪೂರ ಬಕ್ಕ ಪಾತಿರ ಕಂಡು ಸರಿ ಒಂದು ಬಾಲೆ ಬೈಜಲೆ ಬಾಳೆ ರಕ್ಷಾ ಬಲ ಮಗ ಉಲ್ದಾತ ಮಂತದಲ್ಲ ಬಾಲೆ பொருளுள்ள தாத ಬಾಲೆ ಪುದರ್ ಎನ್ನ ಪುದರ್ ಶ್ರೀರಕ್ಷಪನ್ ಅಂದ ಒಂದು ಮೇನೆಂಚ ಗುರ್ತಾ ಎಂಕಲ್ದು ಒಟ್ಟಿಗೆ ಬೇಲೆ ಮಲ್ತೊಂದಿತ್ತೀನಿ ಒಟ್ಟಿಗೆ ಕೊಲೀಗ್ಸ್ ಆದಿತ್ತ ಬಟ್ ಇತ್ತೆ ಎಂಕ್ ಒಂದು ಎಡ್ಡೆ ಆಫರ್ ಬತ್ತನ್ ಪಂದ್ ಯಾನ್ ದುಬೈ ಶಿಫ್ಟ್ ಆಯೆ ಅನ್ ಸಾರಿಗ್ಲೈತೆ ಒಂದು ಎಡ್ಡೆ ಆಫರ್ ನಾಡ್ದೆ ದುಬೈಡ್ ಲೆದೊಂದು ಒಂದಿಲ್ಲಾರಿಲ್ಲ ಅಂದ ಒಂದು ಅಮ್ಮ ಅಮ್ಮ ಇಚ್ಚೇರಳಿಗೆ ಅಮ್ಮನ ಪಪ್ಪಲ ಯಾನೆ ಎನ್ನ ಮೋಕೆದ ಮಗಳು ಅಮ್ಮ ಅವಿನ ಬತ್ತ ತಾಯಕ್ಕೆ ಏನೋರಮ್ಮ ಏನು ದಾದಾಂಡು ಅಮ್ಮನಿಗೆ ಏನು ತಪ್ಪ ಒಂದು ಬಾಲೆ ನಿಕ್ಲಿತ್ತೆ ದುಬೈ ಪೋಪಾತ ಆಯ್ಲಲ್ಲಿ ಪೋಪ ನಿಕ್ಕು ನಿನ್ನ ಪೊಪ್ಪನೆನ್ನುಜಾ ದಿಸ್ ಇಸ್ ಸೊ ಫನ್ನಿಯಾ ಪಪ್ಪನ ಎನ್ನಡೆಯ ಮೂಲು ಪೆರಾಪಣ ಎನ್ನ ಬೇಲೆನ್ ಬುಡ್ದು ಎಡ್ಡೆ ಉಂಡಿಯಾ ಎನ್ನ ದಿನ ಪೊಪ್ಪನ ಕೊಡ್ಚಾ ದಾದ ಪಾತೆರೊಂದುಲಾರು ಪೊಪ್ಪನ ಎನ್ನೆರ ಎನ್ನುಂಡು ಐಕ್ ಮಸ್ತ್ ಆಪ್ಷನ್ಸ್ ಉಂಡು ಏನಿನ ಮಗನ್ ವಿಡಿಯೋ ಕಾಲ್ ಮಂತ್ ಪಾತೆರೊಂದು ಉಪ್ಪೆ ಸಪೋಸ್ ಇರೇಗ್ಲ ಇರ್ನ ಮಗನ ಎಲ್ಲಂಜಿ ಎನ್ನಂಡ ಇರ್ಲ ವಿಡಿಯೋ ಕಾಲ್ ಮಂತ್ ಪಾತೆರೊಂದು ಪುಲಿ ದಟ್ಸ್ ಆಲ್ ಐಟ್ ದಾದೊಂಡು ದಾದ ಪಾತೆರೊಂದಿಲ್ಲ ಬಾಳೆ ಹಿರಿಯಕ್ಕಳು ಬರ ಅಂಚ ಪಾತೆರ ಮಲ್ಲೆತ್ತು ಇದು ದಾದ ನಮ್ಮ ಮೂಲ ಕುಲ್ಲರ ಬೈದಿನ ಅತ್ತತೆ ಜೀವನ್ ಅಂದ್ರೆ ಎಲ್ಲೇ ಎಕ್ಸಾಕ್ಟ್ ಮೆಸೇಜ್ ಲ ಬೈದುಂಡು 7:20 ಫ್ಲೈಟ್ ಉಪ್ಪುನ್ ಸೊ ನಮ್ಮ ಎಕ್ಸಾಕ್ಟ್ ಅಲ್ಪ ಉಪ್ಪುಡು 11:20 ಓಕೆ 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 ಮಿಸ್ ಮಲ್ಪೋಚಿ ಇಂಗಲ ನಾ ಬರ್ಪಾ ಓಡೆ ಬರ್ಪೆ ಓಡೆ ಈ ತೀರ ಸುರುಮ ಇದೇನತ್ತ ಆರ್ನಿಕ್ ಮಾಮೆ ಆಪುನಾರ್ ಅರ್ರ ಕಾರ್ಪ ಮಲ್ಲೆತ್ತಪ್ಪ ಮಲ್ಲೆತ್ತಿದ್ದ ಬಲೆ ಬಲೆ ಪೋಯ್ ಬರ್ಪೆ ಅಕ್ಕ ಅವಣ್ಣ ನನ್ನ ಬಲ್ಲೆ ಸರಿ ಅಂಕಲ್ ಬಾಲೆ ದಾದಮ್ಮ ಒಂದು ಏನಡ ಪಂಡ ನಿನ್ ಪೊಪ್ಪಡಲ ಪನುಚಂಬೆ ಬಾಲೆ ಏರಡ ಆಜಂಟ ಆಜಂಟ ಪನ್ನೆಟ್ಟಿಗೆ ಲಾಗಿದು ಬೋರುಂಡು ಬೇ ಆಜಂಟ ಯಾಮನೆ ಬೋಡ್ತಾನೆ ಈರೇ ಪನ್ಲೆ ಪ್ಯಾಕಿಂಗ್ ಬ್ರಾಡಮ್ಮ ಎಲ್ಲದು ಅತ್ಯ ಬಾಲೆ ದಾದಮ್ಮ ಒಂದು ಎಲ್ಲ ಈ ದುಬೈ ಪೋಪಾತ ನಿಕ್ಕು ಎಂಕಲ ಎನ್ನುಜಾ ಇರು ಎಂಚಿನಮ್ಮ ಇರು ಯಾನಿತ್ತ ಪೋಪನ ವಿಸಿಟಿಂಗ್ ವಿಸಾಡು ಅಮ್ಮ ಕಲ್ಪ ಹಿಂಗೆ ಕಂಪನಿ ಪೂರ ಪಾತ್ರದ ಬೇಲೆ ಇವಾಗ ಏನು ಪಿರ ರಿಟರ್ನ್ ಬರ್ಪ ಇಡೆ ಬತ್ತದ ಇವಾಗ ಹೆಂಗೆ ಕಲ್ಪ ಜಾಬ್ ಕೊಡತ್ತೆ ಓಕೆ ದುಬೈಡ್ ಅಂಚ ಪಂಡದು ಯಾನು ಉರಿಯತ್ ಅಮ್ಮ ಇರೇನೆಲ್ಲ ತೋಪೆ ದುಬೈಡ್ ಅಂದ್ ಸತ್ಯ ದಯಪಂಡ ಅಲ್ಪ ಬೇಲೆ ತಗೊಳ್ತ ಬಾರಿ ಕಮ್ಮಿ ತಿಕ್ಕುನತ್ತೆ ಈರಡೆ ಬತ್ತಾರಂದಂಡ ನೆಲ ವಚ್ಚಾರ ಬಾಜಂದೆಕ್ಕರ ಕುಂಟರ್ದರ ಪೂರ ಆಪುಣತೆ ಬೊಕ್ಕದಾದ ಬಂಡ ಅಲ್ಪ ಈರು ಏನಲ್ಲ ತುಯ್ಲೆಕ್ಕ ಹಾಪುಂಡು ಯಾನು ಈರೇನ ತುಯ್ಲೆಕ್ಕ ಹಾಪುಂಡು ಒಂಜೋಟು ಬೇಲೆಲ್ಲ ಹಾಪುಂಡು ಬೊಕ್ಕ ನಮ್ಮ ಮೋನೆ ತುಯ್ಲೆಕ್ಕಲ್ಲ ಹಾಪುಣತ್ತಮ್ಮ ಯಾ ನಿನ್ನ ಅಮ್ಮಂಬೆ ಬಾಲೆ ಮಲ್ಲೆತ್ತು ಏನಲ್ಲ ಪೋಪ ಪಂಡ ಬೊಕ್ಕ ಪೊಪ್ಪ ಎಂಚಿನ ಪೊಪ್ಪೆ ಎಂಚ ಒಂಜ ಕಡೆಗೆ ಪೊಪ್ಪ ಆಜ ಬರ್ತದೆ ನಾವು ಅವಳು ಬೇರೆ ಗಲ್ಟ ಬರೋಣ ಅಜ ಮೂಲೆ ಕುರಿಯಾಡ ಆಜನ ಮಲ್ಲಾತ ಬೆ ಬಾಲೆ ಈ ಮಸ್ತ್ ಮಲ್ಲಾತ ಎಲ್ಲೇ ಪುನಗ ಒಂದು ಸೊಟ್ಟಾಡೋದಿರೋದು ಇದು ಇಡೀ ಊರು ಬಾಲಿ ಬರೋದಿತ್ತೆ ನಡಬರ ತೆರೆಯೋದಿರ ಬಾಳೆರೆ ಒಂದು ಕಿಡ್ನಿವರೆಲ್ಲ ಮತ್ತೊಂದು ನಡಬಾರೆ ಕಲ್ಪಾಯ ರಾತ್ರಿ ಮಗಲು ಬೀಡಿ ಕಟ್ಟದಲ್ಲಿ ಶಾಲೆ ಕಡಪುರೆ ಅವಳ ಯಾರಿಜಿ ಪಟ್ಟದು
ಮಲ್ಲ ಬರ್ತದೆ ಇತ್ತೆ ಯಾರು ಅಡೆ ಬರ್ತದ್ಲ ಬೇಲೆ ತಾಲತ ಅಯ್ಯೋ ಅಮ್ಮ ದಾದಮ್ಮ ಪಾತೆ ನಟಿಗೆ ಸೆಂಟಿಮೆಂಟ್ ಸ್ಟಾರ್ಟ್ ಆಡ್ ಇರ ಸೆಂಟಿಮೆಂಟ್ ಈ ಜೋಕ್ಲಿಗೆ ಅರ್ಥ ಆಪ್ಜಮ್ಮ ಒಂಚೂರು ಅಪ್ಡೇಟ್ ಆಲೆ ಗೊತ್ತಾಂಡೆ ಅವೇ ಅಪ್ಡೇಟ್ ಆಪೆ ಬಾಲೆ చెప్పా నేను కాన బేగ లక్కర ఉండదు కాలి పంజికి చెప్ప చేపల్లికి ఉంది అభ్యాస పో వనస్ పన్పు పో నేను వనస్ పాడు బల ಎಂಚಿನ ಮಂದೆ ಅಮ್ಮ ಇತ್ತಿರೆ ಪಣ್ಣ ಅರ್ಥ ಅಂಡ ಎಂಕ್ಲಿ ಪಣ್ಣಗ ಡಿನ್ನರ್ ಅದು ಬರ್ತೀನಿ ಅಮ್ಮ ಡಿನ್ನರ್ ಪಂಡ ರಾತ್ರದ ಒನಸ್ ಅರ್ಥ ಅಂಡ ಯಾನು ಅಪ್ಡೇಟ್ ಆಸ್ತಿ ಜತ ಬಾಲೆ చెప్పు చెప్పు మరి ఈ రెంచిన గలిగ చెప్పు చెప్పు ఇంక చెప్పరా ಗೊತ್ತು ಎಂಕ್ ಅಂಚತ್ತು ಬಾಲಂತ ಪಪ್ಪ ಬರ್ಬರ್ ಪುರಾಣಿ ಅಂತೂಯ ಕೋಡಲ ತೂಯ ಉದುವೆ ಆಂಟಿಗಳ ಪೆಟ್ಟು ಎಲ್ಲ ಪೋಪಿನ ಬನ್ಪ ನನಗೆ ವಿಷಯ ಎಲ್ಲ ಗೊತ್ತಿಲ್ಲ ನಾನು ಐಕೇತು ಪಾತೇರುಂಡ ಬಾಲ చెప్పు ಯಾರ ದಾಲ ಪಂತ ಬಾಲ ನಿಮ್ಮ ಇರಗಿತ್ತ ಪೋಡಿಗೆ ದಾದ ಪಪ್ಪ ಬತ್ತನಿಗೆ ನಾನು ಗಲ್ಟ ಮಾಡ್ಪೇನ್ ದಾತ ಸತ್ಯನ್ ಪಪ್ಪ ಸತ್ಯ ಪಂಪಮ್ಮ ಯಾನು ಆರು ಏತು ಪಾತೆರಡು ಪೋಡ್ತ ರಟ್ಟು ಬಿಟ್ಟು ಆ ಕಡಮ್ಮ ಯಾನು ಗ್ಯಾರಂಟಿ ಪಾತೆರ್ಚಿ ಸತ್ಯ ಪಾತೆರು ಜಾನು ದಯಪನ್ಲೆ ಯಾನು ಎಲ್ಲ ದುಬೈ ಒಪ್ಪಡತಿ ಎಂಕ್ ದಾದಾರು ಆಜಂಟ ಪಾತಿರ್ದು ಯಾನು ಎನ್ನಾತಿಗೆ ನೆಮ್ಮದಿ చెప్పా ಆಡತಾ ಅವೇ ಅಲ್ಲ ಪಾತಿರುಚ್ಚಿ నేను చెప్పా ఇంకొంచెం ఎన్నతికి ఉప్పు ఎలా పూజి మెక్కలొంజి దేసెట్ ఏతు పన్పు చెప్పానే ಅಯ್ಯ ಬೇಗ ಬೈದೇನೆ ಅಯ್ಯ ಬೇಗ ಬೈದೆ ದಾಲ ಚೊರೆ ಮಾಡ್ತೇನಾ ದಾಲ ಚೋರೆ ಮಂದಿ ಜೀರ ನನ್ನ ಪಾತೆರೆ ಬಲ್ಲಿ ನಾನು ಬೇಗ ಜಬ್ಡಾನೆ ನನ್ನ ಪಾತೆರೆ ಬಲ್ಲಿ ದಾಲ್ ಒಂದು ಇಡು ಬನ್ನಿ ಇದು ಪನ್ಪ ಕೇಳಿ ದಾದ ಪನ್ ಈ ದಾದ ನರ್ಗೊಂದಿಲ್ಲ ಪನ್ ಪುನ್ನಾಣ ಸೀದಡು ಪಲ್ನ ದಾದ ಗೊತ್ತುಂಡೆ ಹೆಂಗ್ ಗೊತ್ತಾನ್ ಈ ದಾದ ಪನೊಂದುಲ್ಲ ಹೆಂಗ್ ಗೊತ್ತಾನ್ ಬಾಲೆಗೆ ನೆರ್ರೆ ಬಲ್ಲಿ ಅಂಚತ ಈ ಪನ್ಪಿನಿ ಯಾ ನಿರ್ಪುಂದೆ ಶಕುಂತಲ ಹಂಗೆ ಎಡ್ಡೆ ಸಾದಿಗೆ ಬರಡಂದತ ಯಾಕೆ ನಿರ್ಪುಂದೆ ನಾತಿ ಅಂಚತ್ತಿಯೇ ఒకదాత ಒಂದು ಬಾಲೆ ಬಾಲೆ ಒಂಜಿ ಪನ್ನ ಬೇಕಾ ದುಬೈದ ಪೊಣ್ಣು ತೂತಲ್ಗೆ ಮೇ ಪೊಣ್ಣು ತೂತೆಗೆ ಪುಣ್ ಅಂಚ ಹೌದಾದೆ ವಿಸಿಟಿಂಗ್ ವೀಸಾಗೆ ಐಟ್ ಮೇ ಪೋಪಿನ್ಗೆ ಪೋದು ಅಲ್ಪ ಬೇಲೆ ದುಬೈಗೆ ದುಬೈ ಪೋಂಡ ಅಲ್ಪನೆ ಸೆಟ್ಲಿಗೆ ಬೇಲೆ ಮತ್ತು ತೂಪೆಗೆ ಇತ್ತೆ ಬಾಲೆ ದುಬೈ ಹೋಗೋಣ ಆ ಮೂಲಿದ್ದೇನೆ ಬಾಲೆ ಎಲ್ಲ ಪೋಪೆಗೆ ತೂರ ನಾನು ಅಕ್ಕ ಉಚ್ಚಿ ಎಲ್ಲ ಬಾಲೆ ಇದ್ದೇನೆ ಎನ್ನ ಬಾಲೆ ಯಾನ್ ಏ ಶಾ en ye bala bale en ye bala banna ga ner unte an bale gan nanen here nirpnen sha ay en bale ay ana barpuje na dubai bopne bale an sari ner unte an bale gan engottun ye bale dai dubai bopun engottun en ye pala battadu neronte ಏನ ನೆರಡಕ್ಕೆ ಅಂದಾಗ ಆಯ್ ಜನ ಹಿಂಸೆ ಅನ್ನ ನಂಚೆ ದುಬೈ ಹೋಪುನ ಅಂದತ ಬಾ ಬಾಲ ದುಬೈ ಹೋಪುನ ನಾನೇ ಇದ್ದೇರ ಮುಲ್ಪ ಇಂಕಲೆ ನಾನು ಅಜ್ಜನ್ ಮುಲ್ಪ ಸಾ ಎನ್ನ ಜೋಸ್ತಿನಕ್ಕಳು ಪಣ ಅಂತೇರು ಆ ಪ್ರಾಗವೈತಿನ ಬಾಲೆಗೆ ಪಲ ನೆರ್ರೆ ಬಲ್ಲಿಯ ಹಂಚ ಹೋಪುನ ಅಂದ ದುಬೈ ಆಜಿ ವರ್ಷ ಒಪ್ಪನ ಗಾಯಗೆ ಬಾಯಿ ಬರೋದು ಇಜ್ಜಾನ್ ಬಾಲೆ ಆಗ ಬಾಯಿ ಬರಡುಂದು ಯಾನು ತಿರುಪತಿಗೆ ಯಾನು ಪರಕೆ ಬನ್ಯಾನ ಆನ್ ಯಾನು ಪುಗೇళ్ళు ಕುಲ್ಲ ಒಂದು ಪೋಯಿನ್ಯ ಯಾನು ಮೊರಂಪುಡು ಇಂಚ ಮುಟ್ಟು ಮಿತ್ತರ ಒಂದು ಇತ್ತೆ ಮೊರಪುಡು ಇಂಚ ಮುಟ್ಟು ಮಿತ್ತರನಾಗ ಎನ್ನ ಮೊರಂಪುಡು ನೆತ್ತೇರು ಬತ್ತನ್ ಅವಾಗ ಎನ್ನ ಬಾಲೆ ಬಾಯಿ ಪುಡ್ದು ಪೊಪ್ಪ ಅಂತಲೇ ಎತ್ತಿ ಅನಿಯಾಗಿ ಬಾಯಿ ಬರ್ತೀನಿ ಅನ್ನ ಬಾಲೆ ಅನ್ನ ಬಾಲೆ ಪೋಪುನೆ ಅನ್ನ ಬಾಲೆ ಅಲ್ಲೇ ಜಾಪ ఆయన లైఫ్ సెటిల్ అన్న తాత అవి ఏం ఖుషి అన్న ಯಾನಂಜಿ ಪಂಡದ ಕಾಸ್ಪುರ ಒಟ್ಟು ಮಾಲ್ತದೆ ಅನ್ ನಾನು ಆಗೊಂಜಿ 1.5 ಲಕ್ಷದ ಬೈಕ್ದೆ ಇದ್ದೆ ಆ ಗೋಡೆ ಬಂಡೆತ್ತ ಇಡ್ನ ಯೋಗ್ಯತೆಗೂ
ಮೂಚಕ್ರದ ಸೈಕಲ್ ತೆತ್ಕೊರ್ರೆ ಆತನೇ ಎನ್ನ ಹೇಗೆ ತೆಗಾವು ಸರಿಯಾಯಿ ಪನ್ನ ಹೆಂಗ ಆದಿತ್ತು 1.5 ಲಕ್ಷದ ಬೈಕ್ದೇ ಇತ್ತು ನಾನಾ ಬೈಕ್ದೇ ಆಯ್ತಾ ಕಾರ್ಡ್ ಹೋಗ್ಬೇತು ನಾನು ಶಕುಂತಲ ಎಲ್ಲೇ ದುಬೈ ಹೋಗ್ಪುನತ್ತ ಯಾನ ಮೋಕೆಟ್ ಪಾತಿರ ಡಾಡ ಎಲ್ಲೇ ಆ ಡೌಟ್ ಬರುವತ್ತ ಒಚ್ಚ ಎಲ್ಲ ದುಬೈ ಹೋಗ್ಪುನತ್ತ ఆయన ಇಷ್ಟದ ಪೂರ ಹಿಂಗಿನ ತೆನಸ್ ಪೂರ ಉಂಡುತ್ತಲ್ಲ ಕೊಡ್ದು ಕಟ ಬಿಡ ನಮ್ಮ ಮಗೆ ಸೆಟ್ಲ್ ಆಯ್ತಾ ಆತಿ ಖುಷಿ ನಾನು ಮೂಲು ಪೋಲೆ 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 ಕಾಣೆ ಬೇಗ ಲಕ್ಕೋಡು ಅಕ್ಕೇರಿಯವ್ರ ನಾನು ಮಂದಿರಲ್ಲ ಸರಿ ಕಟ್ಟು ಪಾಡ್ದಿಜ್ಜೆ ಆಯೇ ಎನ್ನ ನನ್ನ ಇಂಚಿನಮ್ಮ ಇತ್ತಿನದಾನೆ ಇಜ್ಜಿನದಾನೆ ಜೀವನ್ ಓಲ ಮಾರ ಪೊರ್ತಾಂಡು ಫ್ಲೈಟ್ 15 ಫ್ಲೈಟ್ ನಲ್ಲ ಪಿದರ್ತಿ ಜನ ದಾದೆ ಪೊಪ್ಪ ನಲ್ಲ ಬೈಜೇರಾ ಹೆಂಗ್ ಕೋಡೆ ಗೊತ್ತಿತ್ತು ಅವ್ರು ಲೇಟಿನಿ ಮಲ್ಪೇರ್ ಪಂದು ಐಕೆ ಕೋಡೆ ಪಂದು ಪೋತೀನಿ ಆರ್ ಫಸ್ಟ್ ಟೈಮ್ ಫ್ಲೈಟ್ ಪೋಪಿನ್ ಪೊಪ್ಪ ಆರೆಗಲ್ತ ಫಾರ್ಮಾಲಿಟೀಸ್ ಆವಡ್ ರೂಲ್ಸ್ ರೆಗ್ಯುಲೇಷನ್ಸ್ ದಾಲ ಗೊತ್ತಿದ್ದಿ ಇತ್ತ ಮುಳ್ಳು ಏರ್ಲ ಇಜ್ಜೇರ ಅನ್ನ ಬತ್ತರ ಒಂಚೂರು ಕಡಿಸುಡು ಬ್ಯಾಗ್ ಮದ ಜಿಂಜಾರ್ ಇತ್ತನತೆ ಅನ್ನ ಕುಲ್ಲೆನ ಐ ಪಿದೊಡೊಂದುಲ್ಲೆ ಬಲೆ ಕುಲ್ಲು ಮಲೇಜ್ ಅವರ ಬೇಗ ಬರ್ರೆ ಪಂತಾರ ಏರಿಯಾ ಅಲ್ಲೇ ಒಂದು ಯಾರಿನ ಕೋಡೆ ಪಂಡತೆ ಜೀವನ ಪೊಣ್ಣು ನಮಸ್ತೆ ಅಣ್ಣ ನಮಸ್ತೆ ಮಲ ಬಾಲೆ பொருளலத ಎಂಚೊಲ್ಲ ಬಾಲೆ ದೆ ಪ್ಲೀಸ್ ಎಂಗ್ ಪಾತರ ಟೈಮ್ ಇಜ್ಜಿ ಪೇಷನ್ಸ್ ಲ ಇಜ್ಜಿ ಒರ ಲೆಪ್ಪುಲೆ ಜೀವನನ ಲೇಟ್ ಆನ್ ಫ್ಲೈಟ್ ಗ ಅಂಡ ಐ ಪಿತಡ ಅಣ್ಣ ಯಾನ್ ಇರಡಂಜಿ ಕೇಳ್ನಿ ಕೇಳೆ ಎನ್ನ ಮಗೆ ಐ ದುಬೈ ಪೋಪಿ ಕೂಡ ಊರು ಬರ್ಪುಜೇನ ಛೇ ಈರ್ ದಾದೆ ಐ ವಿಸಿಟಿಂಗ್ ವಿಸಾಡ್ ಪೋಪನಿ ಐ ಪಿರ ಬರ್ಪೆ ಈರೈಕ್ ದಾಯಾತು ಟೆನ್ಷನ್ ಮಾಡ್ಪೋರೆ ಏನ್ರೆ ಕೋಡೆ ಪಂಡಿನತೆ ಆಯ್ಗಲ್ಪ ಬೇಲೆ ತಿಕ್ಕುನೆಗ್ ದುಂಬು ಆಯ್ಡೆ ನಮನವರ ಬತ್ತು ತೂದು ಪೋಪೆಗೆ ಇದೆ ಬರ್ಪೇನಾ ಐದು ತಕ್ಕ ಬೇಲೆ ಐಬಕ್ಕ ಬೇರೆ ಆಯ್ಬಕ್ಕ ಅವಲೇ ಕುಲ್ಲು ನಾಯೆ ಅವಲೇನು ನಮ್ಮ ಮೂಲು ರಡ್ಡಿ ಜನ ಏನನ ಲೆತಂ ಪೋಪೆ ಬಂತೆ ಓಕೆ ಯಾನ್ ಇಪೋ ಯಾನ್ ಬರ್ಪುಜ ಯಾನ್ ಬತ್ತೆಂದ ಅಣ್ಣ ನಾವು ಮಲ್ಲ ಊರದ ಯಾನ್ ನೆರ್ಪುನು ఆయన ఫ్రెండ్స్ నాకు కూడా బన్నగా అడ్డాప్ జాబ్ ఇప్పు ఇప్పు ఈ పన్న మోకేత ఇప్పు తాత పాతేర్ను పొక్కడే ఇదేరేను బుడితే అని పోపేనా ఆయన సెట్ల అన్నా నమ్మ కాతే ఏం పండి నమ్మరట్టు జన మూలెప్పుగా ನಿಕಲ ದಾದೆ ಅವರ ಲೆಪ್ಪುಲಾರೇನ ಜೀವನ್ ಸೆಂಟಿಮೆಂಟ್ ನಾಂಡ ಬಿದಡೊಂದು ಅಣ್ಣ ಎರಡೊಂಜಿಕೆ ಕೊಡೊಂಜಿಕೇನೋ ಅಲ್ಲ ದಾದ ಕೇಳಣ್ಣ ಇರಗೆ ಜನ ಜೋಕುಲು ಎಂಕ್ ರಡ್ಡಿ ಜನ ಒಂಜಿ ಆನ್ ಬಾಗೆ ಒಂಜಿ ಪೊಂಡು ಬಾಲೆ ಒಂಜಿ ಪೊಂಡು ಬಾಲೆ ಆನ್ ಬಾಲೆ ತೀರ್ಪೋತೆ ಇಂಕಿತ ಮೂಲೆ ಅಂದ ಒರ್ತೆ ಪೊಂಡು ಮಗ ಆನ್ ಬಾಲೆ ಇತ್ತು ನಾನು ಇರಗೆ ಆಧಾರ ಆತು ಅತೆ ಖಂಡಿತ ಆಧಾರ ಆತು ಅಣ್ಣ ಎನ್ನ ಆಧಾರ ಛೇ ದಾದೆ ಐಕಿ ದಾಯಿರು ಮಂಡ ಬೆಚ್ಚ ಅನ್ಪಾರು ಆಯ್ತಲ್ಲ ಏನೇ ಬುಡ್ತು ಪಾಠೆ ಆ ವಿಶ್ವಾಸ ಹೆಂಕೊಂಡು ಬಾಳೆ ನಾ ಎಂಕು ಒಂತ ಬೇಲೆ ಉಂಟು ಯಾನ್ ತುಂಬು ಪೋಪೆ ಯಾನ್ ಸೀದಾ ಏರ್ಪೋರ್ಟ್ ಬರ್ಪೆ ಯಾನ್ ಲೆತ್ತೊಂದು ಸೀದಾ ಏರ್ಪೋರ್ಟ್ ಬಲ ಅವ ತುಂಬರ್ರೆ ಯಾರು ಬರೋಡತೆ ಬರ್ಪೆ ಬಲ ಒಟ್ಟಿಗೆ ಬರ್ತಾನ ಅವೇ ಬೇಗ ಬಲ ನಾಯ್ ಸಿದ್ಧಾರಂದು ಮುಂಚಿನಾಯೇ ಬತ್ತಿ ಅಲ್ಲ ಕುಸ್ತುಮೆ ಬಲ್ಲ ಅಲ್ಲಿ ಕಾತೊಂದುಲ್ಲ ಅಲ್ಲಿ ಮತ್ತೊಂದು ಜೀರುವಾಗ ಈ ಮನೆಗೆ ದಾದ ಇದು ಕೊಟ್ಟು ಬಂದು ಬೇಗ ದಾ ಮುಲ್ಪ ಬ್ಯಾಗ್ ದೇತು ಸಿಪ್ಪುಡು ನಿಕ್ ಮಾತ ಶೀತ ಮಾತಾಂಡ ಜ್ವರ ಬತ್ತನ ಈಗ ಮಾತ್ರ ದೀತೆ ಕೇಂಡ ನಾನು ಅಲ್ಪ ಬೋದು ಚೌಲ್ ನೀರು ಪರ್ಪುನತ್ತು ಬೆಚ್ಚ ನೀರೇ ಬರು ಕೇಂಡತ್ತ ತರೆಕ್ ಮೀನಾಗ ಮಾತ
ಅಂಗಿ ಮತ್ತೆ ಜೋಕೆ ಬೊಕ ನನ್ನ ಬಡಾಪನ್ ಪಂಡತೆ ಕಡು ಐಕ್ ಈ ದಾಲ ಮೂಲ್ ತಿಂದಿಜ ಏನ್ ಬುತ್ತಿಡು ನೀರ್ ದೋಸೆ ದೀತೆ ಪೋಪಿನೆಗ್ ದುಂಬು ಈಲ ತಿನ್ನು ಬಾಲೆಗ್ಲ ಕೊರಾವ ಒಂದು ಪಿದಾಡ್ನೆಗ್ ದುಂಬು ಹೆಂಗ್ ಒಂಜಿ ಪೋನ್ ಅಂಪಾವ. ಎಕ್ಸ್ಕ್ಯೂಸ್ ಮೀ, ಟೈಮ್ ಆಂಡ್ 11:20 ಫ್ಲೈಟ್. ಬಾಲೆ ಅವು ಅಂಚತ್ತು ಎನ್ನ ಬಾಲೆಗ್ ಬಾರಡ ರಾಪನ ವಿಮಾನ ಬಣ್ಣ ಮಸ್ತ್ ಇಷ್ಟ ಬಾಲೆ. ಬಾಲೆ ಎಲ್ಲಿ ಅಪ್ಪನಾಗ ಒನಸೆ ಬಂತದಿಜ್ಜಾಂಡು ಏತು ಬಂಗ ಕೊರ್ಪಿನಾಯೆ ಯಾನು ಜಾಲಿಗ್ಲೆ ತೊಂಬತ್ತದು ಅಲೆ ಬಂಗಾರ ಅಲೆ ವಿಮಾನ ಬೋಪಿನಿ ಬಂದ ಬಾಲೆ ಅವನ್ ತೂತುದು ಪೊರ್ಲಡು ಒನಸ್ ಬಂದಿತ್ತೆ ಅಂಚಿನ ಬಾಲೆ ಇನಿ ಬಾಲಡು ರಾಪಿನ ವಿಮಾನಡು ಪೋಂದುಲ್ಲೆ ಹೇಗೆ ಬಾರಿ ಆಸೆ ಮಗ ಈ ಬಾಲಡು ಪೋಪಿನ ಮಂಡ ಬೇ ನಮ್ಮ ಬಾಲೆ ಸೆಟ್ಲ್ ಆಯತೆ. ಪಿದರ್ ಜನ ಅವ್ವೇ ದೇವರೇ ಎಕ್ಕಡ್ ತಿನ್ಸ ಇರೇಗೆ ಕಾತೊಂದು ಉಪ್ಪು ನಿಮೂಲು ಯಾ ನಿಂಡಕ್ಕೆ ನೀ ಪಿದರ್ ಜನ ಅಪ್ಪಣ ಏರ್ ಬರ್ಪು ಜರ ಯಾ ಬರ್ಪುಜಿ ದುಬೈ ಯಾನಲ್ಲ ದುಬೈ ಬತ್ತಂದಂಡ ಹಿಂಗ ಅವಳು ಪಪ್ಪಣ್ಣ ನೆರಡ ತಿಕ್ಕುಂಡ ತಿಕ್ಕುಚ್ಚಿ ಏಪಳ ಪಪ್ಪಣ್ಣ ನೆರಡೆ ಕೇಂದು ಈ ಕೆಬಿಕ್ ಅಭ್ಯಾಸ ಆತದೆ ಅవి ಆ ನಡೆ ಬತ್ತಂದಂಡ ಆ ನೆರಡ ತಿಕ್ಕುಚ್ಚಿ ಅವಳು ಯಾನ್ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪಾರ್ಟಿ ಮಂತದ್ದು ಒಲ ರೂಮ್ ಬಂದಾಗ ಹಿಂಗೆ ನೆರ ಪಪ್ಪ ಇಜ್ಜೀರ್ ಅವಳು ಜರ ಬತ್ತಂದಂಡ ಅಮ್ಮ ಪಾರನ್ ಬತ್ತದ ಮಾತ್ರ ಕೊಡ್ಪೇರು ತನಕ ಕೈ ದೀದು ಚಂಡಿ ಕುಂಟನು ಪುಂಟುದು ತನಕ ದೀದು ರಾತ್ರಿ ಅದು ಕಾನೆ ಮುಟ್ಟ ಕಾಪೇರು ನಡೆ ಬತ್ತಿಂದ ಏರ್ಲೆಜ್ಜೇರು ಇದೇನು ದುಬೈ ಬರ್ಪುಂದಾಯಿ ಇಲ್ಲ ಬೇಲೆ ದೂದ ತಾಕಲೆಪ್ಪುಣಿ ಐದು ಜಾಸ್ತಿ ಬೇಲೆ ಮೂಲ ಯಾಮಲ್ಪ ಹಿಂಗೆ ಮೂಲ ಬೇಲೆ ತಿಕ್ಕರ ಕಾರಣದಾದ ಇನ್ನೊಂದುವೇ ವಾಕ್ ಚಾತುರ್ಯ ಯಾನ್ ಪಟ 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 ಅಂತ ಪಾತೆನ ತೂದು ಹಿಂಗೆ ಪ್ರಮೋಷನ್ ಮಿತ್ತು ಪ್ರಮೋಷನ್ ಕೊರಿಯೇರು ಯಾನ್ ಪಟ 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 ಅಂತ ಪಾತೆರ ಕಲ್ಪನೆ ಏರು ಎನ್ನ ಪೊಪ್ಪ ಎನ್ನ ಪೊಪ್ಪ ಹಾಚಿ ಒಡ್ಸಬಿಟ್ಟೆಂಕ್ ಬಾಯ್ ಬರೋಂದಿಜ್ಜಾಂಡು ಮೇರೆ ಏನನು ಪುಗೆಲ್ಲು ಕುಳ್ಳಾದು నువ్వే మొరంపుడు తిరుపతి ముట్టు బర్తనಗ ఆ మొరంపుడు బత్తి నెత్తెరుతూదు ఎన్న పాడి బత్తి సప్త పప్ప అని అందాದ ಕೊರಿಯ ಏಪದುನ ಪೆಟ್ಟು ಗಲಾಟೆ ಇನಿ ಮುಟ್ಟನ ಮೋಕೆನ ಪಾತಿರ್ದನ ಪಪ್ಪ ಕೊಡೆಯರು ಎನ್ನಿದಿತ್ತಾರೆ ಇಂಗ ಜೋರು ನಿದ್ರೆ ಬೇದನು ಎಂಗದಾಲ ಗೊತ್ತು ಜಿಂದು ನಾನು ಪೂರ ಕೇಂಡೆ ಪಪ್ಪ ಈ ರೆಂಡು ತೇತು ಮೋಕೆ ದೀತಾರೆ ಹಿಂಗೆ ಪೂರ ಗೊತ್ತು ನೀವು ನಾನು ಇತ್ತೆ ಪೊರ್ತಾನತ ಅಲ್ಲ ಅಲ್ಲಿ ಎತ್ತುಂದಲ್ಲ 11 ಇರುವಾಗ ವಿಮಾನತ ಪೂ ಬಾಲೆ ಏಪಲ್ಲ ಲೇಟ್ ಮಾಡ್ಬೇರೆ ಅಲ್ಲಿ ಪೂ ಪೂ ಅಲ್ಲಿ ಎತ್ತುಂದಲ್ಲ ಪೂ ಆ ಪೂ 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 ಯಾವ ಪಪ್ಪ ಯಾವ ಲೆಪ್ಪಡತ ಪಪ್ಪ ಬೊಕ ಈ ರೆಂಡೆ ಏಪಲ ಕಾಲ್ ಡುಪ್ಪುನಗ ಪೂರ ಪನೊಂದಿತ್ತಾರೆ ಇರೆಗ್ ಫ್ಲೈಟ್ ಇಡು ಕುಲ್ಲೋಡು ವಿಮಾನೋಡು ಹೊರಾಂಡಲ ಲೈಫ್ ಇಡು ಪೋಡು ಬಂದು ಪೂರ ಇರೆಗ್ ಮಸ್ತ್ ಇಷ್ಟ ಅಂತ ಪನೊಂದಿತ್ತಾರತೆ ಈ ರೆಂಡ ಇಮಾಂಡು ಕುಲ ಇಷ್ಟನೇ ಅವು ದೇವರು ಇನ್ನೆತ್ತನೆಲ್ಲ ಎತ್ತವರೇ ಆನ ಆ ಇಮಾನದಲ ಎಂಕಿ ಈ ರಡ್ಡು ಪುಷ್ಪಕ ಇಮಾನ ಉಂಡತ್ತ ನೆರ್ದು ಮಿತ್ತೆಂಕ ಓಲತ್ತು ನೀ ಕೆಡ್ಡ ಬೇಲೆ ಈ ದುಬೈ ಪೋಲ ಅಂಚರಣಕ್ಕೆ ಯಾನ್ ಬೋರ್ಡು ನಿತ್ತಂಡ എന്നോടിക്ക് ഇപ്പോൾ നണ്ട ഈ മൂലെ ബേല വന്നു എന്നെ പൊപ്പമ്മനോടിക്കിപ്പോൾ ഇജ്ജിന്നണ്ട ഗേറ്റ് ഓപ്പൺ ഉണ്ട് ഫ്ലൈറ്റ് കാത്തുന്നുണ്ട് നിക്ക് പുറത്തുന പോപ്പ് ജമ്മ
ಯಾನೊಂದು ಪಾತೆರ ಅನ್ಪೆ ಅಪ್ಪೆಮ್ಮೆ ಇಜ್ಜಂದ್ರೆ ಅನತ್ತೆ ಅತ್ತು ಅಪ್ಪೆಮ್ಮೆ ಇತ್ತದಿಲ್ಲ ಅಕ್ಲ ಮೋಕೆ ಇಜ್ಜತ್ತೆ ಅಕ್ಕಲು ಅನಾತ್ತೇರು ಒಂದು ನಾಟಕ ಬಲೆ ಬುಲಿ ಫಲದ 4ನೇ ಎಸಲದ ರಡ್ಡನೆ ಸುತ್ತದ ಎಡಮ ಕೂಟದ ಒಂಜಿ ಅಭಿನಂತೂನಾಗ ನಮ್ಮ ದೇವಿ ಮಾತು ಮ್ಯಾಟದು ಇಲ್ಲ ಕಾಫನ್ ಒಂಜಿ ತಡ್ಪೆಗಿರಿಟ ಪೋನ ಕೊಡೊಂಜಿ 5 ಮಲ್ಲ ತಡ್ಪೆಗಿರಿಟ ಬತ್ತಿಲಕ ಪ್ರತಿಯೊಂಜಿ ಕೂಟದಕುಲ್ಲ ಎಡಮ ಕೂಟದಕುಲ್ಲ ಒಂಜಿ ಅದ್ಭುತವಾದ ಅಭಿನಯ ಕೊರಿಯ ಇಡ್ಲ ಒಂಜೆರ್ದು ಒಂಜಿ ಊಂಚಿದ ಓರಿಯರ್ದರಿ ಅಸಲದ ಕೂಟದಕುಲ್ ಬರೋಂದಿಲ್ಲರು ಅಭಿನ ಪಂಡ ಎಂಚ ಉಪ್ಪೋಡು ಅನ್ನಕ್ಕೆ ಉತ್ತರ ನಮ್ಮ ಈ ವೇದಿಕೆ ತಿಕ್ಕೊಂದು ಅಂದಂದ ಒಂಜಿ ತಾಟಿ ಬರೋಲಿ ತೀರ್ಬಾಕೇರ್ವೆ ಎಂತೆ ಬಿನ್ನೆರಡು ಶುರು ಮಲ್ಪ ರವಿಯಣ್ಣ ಇರಿಗೆಂಚಣ್ ನಾಟಕದ ಬಗ್ಗೆ ವಿಮರ್ಶೆ ಮಲ್ಪರೆ 2 ಜನ ಕುಲ್ದೇರು ಮೂಲು ಒಂಜಿ ದೇವದಾಸ್ ಕಾಪಿಕಾಡ್ ಬೊಕ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಎಂಕ್ ಟೋಟಲಿ ಸ್ಕ್ರಿಪ್ಟ್ ಎಂಕ್ ಇಷ್ಟ ಅಂಡ್ ಸಬ್ಜೆಕ್ಟ್ ಮಸ್ತ್ ಎಂಕ್ ಇಷ್ಟ ಅಂಡ್ ಅಮ್ಮೆ ಮಗನ ಇಲ್ಲದ ದಾನೆ ಸಾಮಾನ್ಯವಾಯಿನ ಸನ್ನಿವೇಶ ನಿಕ್ಲು ಸ್ಕ್ರಿಪ್ಟ್ ಅದು ದೊತ್ತೊಂದಾರೆ ಎಂಕ್ ಟೋಟಲಿ ಎಂಕ್ ಇಷ್ಟ ಅಂಡ್ ಎಂಕ್ ಒಂತೆ ಲಾಸ್ಟ್ಗೆ ಈ ನಿಕ್ಲು ಕ್ಲೈಮ್ಯಾಕ್ಸನ್ ಕೊಣನಾಗೊಂತೆ ಎಂಕ್ ದಯಗೋ ನಲ್ಲ ಶೋಕ್ ಮಲ್ದೊಲಿತನ ಅನ್ಸಂಡು ಆಂಡ ಎಂಕ್ ಮಾತೆರ್ನ ಅಭಿನಯ ಇಲ್ಲ ಎಂಕ್ ಅಮ್ಮೆರ್ನ ಮತ್ತು ಮಗೆನ ಎಂಕ್ ಎನ್ನ ಪಪ್ಪನ ನೆನಪಾಂಡು ಎಂಕ್ ಜೋಕ್ಲುಪ್ಪನಾಗ ನೆಂಚನೆ ಮಾತೆಕ್ಲ ಆಟ ಕಟ್ಟೊಂದಿತ್ತ ರವಿಯಣ್ಣ ಬಹುಶಃ ಇರ್ನತ್ತು ಪ್ರತಿಯೊರನ ಬದುಕು ಲಂಚನೆ ಒಪ್ಪು ದವಣ್ಣಕಲ್ನ ಆಸೆ ಮಗೆ ಬುಲೆ ಹೊಡು ಸರಿಸಾದಿಡ್ಬೋದು ಎಂಕವು ಮಸ್ತ್ ನೀ ಕನೆಕ್ಟ್ ಆಂಡ್ ಎಂಕ್ ಆ ಸಬ್ಜೆಕ್ಟ್ ಮಾತೆರ್ಲ ಅಕ್ಕಕ್ಲ ಪಾತ್ರಗೆ ನ್ಯಾಯ ಸಲ್ಲಿಸಾದೇರು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಥ್ಯಾಂಕ್ ಯು ಖಂಡಿತ ಹರೀಶ್ ಹಾಡು ಸುರಕ್ಷ ಹಾಡು ಸುವೀಕ್ಷ ಹಾಡು ಒರಿಯರ್ಲ ಅದ್ಭುತ ಕಲಾವಿದರು ಐಟ್ಲ ಅರುಣ್ಯರ್ನ ಅಭಿನಂಜಿ ಬೇತೇನೆ ಆಯ್ತಾ ಗುರುಕುಲ ಅಲ್ಪಲ್ಲೇರು ಅಭಿನಂದ್ ತಿದ್ದು ದಿನ ಡಾಕ್ಟ್ರೇ ಅರುಣ ಅಷ್ಟೇ ಅರುಣ ಎಡ್ಡೆ ಆತನ ಅರುಣ ಲೈಕ್ ಆತನ ಸಬ್ಜೆಕ್ಟ್ ಎಡ್ಡೆ ವಿಷಯ ಬಟ್ ಪ್ರೆಸೆಂಟ್ ನಲ್ಲ ಲೈಕ್ ಮಲ್ದೋಲಿ ನಿಕ್ ಎಡ್ಡೆ ವಿಷಯ ಎಡ್ಡೆ ಅಪ್ಪೆಮ್ಮನ ಅಮ್ಮೆಲ್ಲ ಮಗನೆಲ್ಲ ಕಾಂಬಿನೇಷನ್ ಉಂಡು ಅರುಣ ಐಟು ನಲ್ಲ ಉಂಡು ಅಮ್ಮೆ ಏತ್ ನಿರ್ನಲ ಉಲಾಯ್ಡು ಒಂಜಿ ಅಮ್ಮನ ಉಲಾಯ್ಡು ಒಂಜಿ ಪ್ರೀತಿ ಉಂಡು ಐನು ತೊಚ್ಪಾಯರ ಒಂದಿನ ಪ್ರೀತಿ ಅವು ಆ ತೊಚ್ಪಾಯರ ಒಂದಿನ ಪ್ರೀತಿನ ಎಕ್ಸ್ಪ್ರೆಸ್ ಮಲ್ಪನ ರೀತಿ ಮಸ್ತ್ ಪ್ರಯತ್ನ ಮಲ್ತ ಐಟು ಕುಡಲ ನಿಕ್ ಮಸ್ತ್ ಅವಕಾಶ ಇತ್ತು ಅವು ಲಾಸ್ಟ್ಗೆ ಮಾತ್ರ ಎಡ್ಡೆ ಕನೆಕ್ಟ್ ಆಯ್ತು ಎಡ್ಡೆ ಟಚ್ ಬಾಯ್ತು ಒಂಚೂರು ಕುಡಲ ಐಕ್ ಒಂಚೂರು ಜೀವ ಕುಡಲ ಕೊಡ್ತೊಂಡೈ ಬಟ್ ಎಡ್ಡೆ ಮಲ್ದ ಲಾಯ್ಕ್ ಮಲ್ದ ಯಾನ್ ಯಾಪಲ ಪನ್ಪೆ ಅರುಣಡ ಒಂಜಿ ತಾಕತ್ತುಂಡು ಐ ಮಲ್ಪೇನೆ ಒಂಜಿ ದಿನ ಎಡ್ಡೆ ಗ್ಯಾರಂಟಿ ಮಲ್ಪೆ ಬೊಕ್ಕ ಎಡ್ಡೆ ಕಲಾವಿದರು ಹರೀಶ್ ಅವಡು ಅರುಣ ಅವಡು ಐಡ್ ಬೊಕ್ಕ ಸುಭಿಕ್ಷಾ ಸುರಕ್ಷ ಮುಕ್ಲು ಎಡ್ಡೆ ಒಂಜಿ ಅದ್ಭುತ ಕಲಾವಿದರು ನಕ್ಲು ಒಂಜಿ ಇಲ್ಲದ ಮಿಗ್ದಿಮಲ್ ನಕ್ಲಕ್ಲು ಒಂಜಿ ಪ್ರಬುದ್ಧ ಒಂಜಿ ಮಲ್ಲ ಇನ್ಸ್ಟಿಟ್ಯೂಷನ್ ಕಲ್ತು ಬತ್ತಿ ಲೆಕ್ಕಾಕ್ಲು ಅಭಿನಯ ಮಲ್ಪೇರು ಯಾಪಲ ತೂಪೇನ್ ಎಡ್ಡೆ ಸುರಕ್ಷಾ ಎಂಕಲ್ ಒಂಜಿ ಸಿನಿಮಾಟ್ಲ ಮಲ್ದಲ್ಲ ಒಂಜಿ ಬಾರಿ ಶೋಕ್ ಮಲ್ದಲ್ಲ ಬೇರೆ ನ್ಯಾಚುರಲ್ ಮಲ್ದಲ್ಲ ಅದಕ್ಕೆ ನ್ಯಾಚುರಲ್ ಆರ್ಟಿಸ್ಟ್ ಇರುವೆರ್ಲಾಕ್ಲು ಅವು ಅರುಣನ ಗರಡಿಡು ನನ್ನೆಲ್ಲ ಹಾಕ್ಲಿಗೆ ಎಡ್ಡೆ ಒಂಜಿ ಎಡ್ಡೆ ಭವ್ಯವಾಯಿನ ಭವಿಷ್ಯ ತಿಕ್ಕಡು ಅರುಣ ಎಡ್ಡೆ ಆತನು ಲಾಯ್ಕ್ ಆತನು ಎಲ್ಲ ಒಂಜಿ ಫೈನಲ್ಡು ಮಾತ್ರ ಎಂಕ್ ನಿನ್ನ ಕಾಕಿ ಡ್ರೆಸ್ ಇಟ್ಟು ಎರವಲ್ಲಿ ನಿಂಡ ಮಸ್ತುಂಡು ನಿಂಡ ಅಭಿನಯ ಪನ್ಪಿ ನಾವು ರಮೇಶ್ ಮಾಸ್ಟರ್ನ ಉಲಾಯಿ ಪೊಗ್ಗುದು ಬೈದಾಯಿ ಹೆಂಗೆ ಕೆಲವು ನಿನ್ನ ವಾಯ್ಸ್ಗೆ ಹಿಂಗೆ ರಮೇಶ್ ಮಾಸ್ಟರ್ ಅಂದವರತ್ತು ಇನ್ಯಾನು ಅವೇ ವಾಯ್ಸ್ ಅವೇ ರಮೇಶ್ ಮಾಸ್ಟರ್ನ ಒಂಜಿ ಅದ್ಭುತ ಕಲಾವಿದನ ಮಗೆ ಅರುಣೆ ಅರೇನು ಮೀರಿಸವನ ಅಂಚಿನಲ ನಿಂಡ ಒಂಜಿ ಚಾಕೆ ಚಕ್ಕೆ ತಂಡು ಒಂಜಿ ಅಭಿನಯ ಚಾತುರ್ಪುಂಡು ಇನ್ನು ಪಿದೈಕನ ಈ ಒಂಜಿ ಮಲ್ಲ ಕಲಾವಿದ ಅಪ್ಪ ಆಲ್ ದ ಟೀಮ್ಗೆ ಮಾತಾಡಕ್ಲ ಮ್ಯೂಸಿಕ್ಲ ಬಾರ್ ಲೈಕ್ ಕೊಡ್ತಾರೆ ಎಡ್ಡೆ ಆತಂದು ಪ್ರತಿ ಕಡೆ ಇಟ್ಲ ಅರುಣನ ಅಭಿನಯ ಒಂಜಿ ಲಿಫ್ಟ್ ಕೊಡ್ತಾರೆ ಇರು ಮ್ಯೂಸಿಕ್ ಬಾರಿ ಶೋಕ ಆತು ಗುಡ್ ಲಕ್ ಆಲ್ ದ ಬೆಸ್ಟ್ ಸೊಲ್ಮೇಲು ಡಾಕ್ಟ್ರೇನ ಬಹುಶಃ 50 ವರಮನೆ ನಾಟಕ ಏರ್ಲ ಗ್ಯಾರಂಟಿ ಅತ್ತು ಇಲ್ಲ ಸೆಪ್ಟೆಂಬರ್ 1ನೇ ತಾರೀಕು ಬುಡುಗಡೆ ಆವೊಂದುಂಡು ಅರ ನಾಟಕದವರ ಪುದರ್ ಏರ್ಲ ಗ್ಯಾರಂಟಿ ಹತ್ತಂದಲ್ಲ ಈ ವೇದಿಕೆ ಕೊಡ್ಪು ನಚ್ಚಿತನ ಕಲಾವಿದರು ಖಂಡಿತವಾದ್ಲ ಗ್ಯಾರಂಟಿ ಆದ್ಲ ನನ್ನ ಮಿತ್ತಿಗೆ ತುಳು ರಂಗಭೂಮಿ ಸಿನಿಮಾನ ಬುಲಪರಂ ನಚ್ಚಿತನ ವಿಶ್ವಾಸ ಹೆಂಗೊಟ್ಟು ವಿಜಯಣ್ಣ ನಮಸ್ತೆ ಸೆಂಟಿಮೆಂಟ್ ಕ್ಯಾರೆಕ್ಟರ್ ಈ ಕ್ಯಾರೆಕ್ಟರ್ ರೋಲ್ನ ಕಟ್ಟುಕೊರ್ಪುನಿಟ್ಟು ಅರುಣ್ ದಿರ್ತೈನ ಕೈ ಅಮ್ಮೇರ್ನ ಪಾತ್ರ ಅಪ್ಪನ ಪಾತ್ರ ಸೆಂಟಿಮೆಂಟ್ ಇತ್ತಿನ ರೋಲ್ ಒಂಜಿ ಡಿಫ್ರೆಂಟ್ ನೆಟ್ ಮಲ್ಪುವೆರ್ ರಮಾ ಬಿಸಿರೊಡ್ಡ ಇತ್ತಿನ ಪೂರ ಬಾಡಿ ಲ್ಯಾಂಗ್ವೇಜ್ ಅನೇಕ ಟ್ರಾನ್ಸ್ಫರ್ ಆತಂಡು ಒಯ್ಕ್ ಅರುಣ್ಗೆ ಫುಲ್ ಯಾರನ್ನ ಬೆತೆ ಬೆತೆ ನಾಟಕಲ್ಲ ನೆಂಕಲ್ ತೂತ ಕಾಪಿಗಾಡ್ರನ ನಾಟಕೊಡು ಬಟ್ ಬೆತೆ ಬೆತೆ ಪಾತ್ರಗಳು ಇಡರೇನು ತೂತ ಬಟ್ ಆ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಇರೇಗಾರು ಟ್ರಾನ್ಸ್ಫರ್ ಮಲ್ದೇರಾರು ಪೂರ
ಅಭಿನಯಕ್ಕೆ ಅವಕಾಶ ಇರೇಗ ಜಾಸ್ತಿ ಇದ್ದೀನಿ ಇರೆಗ್ಲ ಸುರಕ್ಷಗ್ಲ ಸುವಿಕ್ಷಣ ಅಂತ ನೆಗೆಟಿವ್ ಕ್ಯಾರೆಕ್ಟರ್ ಸೆಂಟಿಮೆಂಟೆಡ್ ಆರ್ಲ ಲಕ್ಕದ ಬರೋಂದೈತೆ ರೀ ಸುವಿಕ್ಷಲ ಅರುಣ್ಗೆ ಎತ್ತು ಸ್ಕೋಪ್ ಉಂಡು ಆತೇನು ಅರುಣ್ ಮಲ್ದೇರು ಇರಲ್ಲ ಹರೀಶ್ಲ ಪೂರ ಮ್ಯೂಸಿಕ್ ಒಂದು ಪೂರ ಬಟ್ ನೆಕ್ಸ್ಟ್ ಫೈನಲ್ಗೆ ಬಿಗಿತ್ತ ಸ್ಕ್ರಿಪ್ಟ್ ಮಲ್ಪಲೆ ದಾದ ಮಾಡ ಎಂಕ್ಲೆಗೆ ಎಲ್ಲಂಜಿಗೆ ಜಡ್ಜ್ಮೆಂಟ್ ಇತ್ತಿನೆಟ್ಟು ಮೂಜೇನು ಆಯ್ಕೆ ಮಲ್ಪರಪ್ಪನು ಇನಿ ಎನ್ಮ ಟೀಮ್ ರಡ್ ಇದಾಯ್ಪೋಕೊಂಡು ಆಜೆಟ್ ಎಂಕುಲು ಮೂಜೇನು ತೆಪ್ಪೋಡು ಅಂಚಾದು ಎತ್ತು ಸ್ಟ್ರಾಂಗ್ ಟೀಮಿಗೆ ಬರ್ಕೊಂಡು ಅಂಚಾದು ಸ್ಟ್ರಾಂಗ್ ಆದೇ ಪ್ರಯತ್ನ ಮಲ್ಪಲಾರು ಸೆಟ್ಟಿಂಗ್ ಬಾಡ್ಲೆ ಅಂತ ದಾದಾಳ ಎಂಜಿನಲ್ಲ ಮಲ್ಪಲೆ ಸರ್ಕಸ್ ಓಕೆ ರೈಟ್ ಗುಡ್ ಲಕ್ ಥ್ಯಾಂಕ್ಸ್ ಸೊಲ್ಮೇಲೆ ನಂಗೆ ಒತ್ತುಡು ಸಹಕಾರ ಕೊಡ್ತೀನಿ ಕಲ್ಲ ನೆನಪಕ್ಕೆ ಮಲ್ಪುಡು ಸದ್ಗುರು ಆಯುರ್ವೇದ ಸೋಪ್ ಅಂಚನೆ ಸೈಕಲ್ ಪ್ಯೂರ್ ಅಗರವತ್ತಿ ಅಂಚನೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ BA ಪ್ಲೈವುಡ್ VK ಡೆವಲಪರ್ಸ್ ಅಂಚನೆ ಅಮೃತ್ ನೋಡಿ ಮಾತಿರಗಳು ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರುಗಳು ವಿಶೇಷ ಆಯ್ನ ಭಿನ್ನಾದಿ ಗಿಡಪನ ಚಿತ್ತಿನ ರವಿ ಅಣ್ಣಗಳ ಅಭಿನಮಲ್ದಿನ ಹರಿಣಿ ಕಲಾವಿದರು BC ರೋಡ್ದ ಮಾತ ಕಲಾವಿದರುಗಳ ಪಿರೋಡು ಬೆನೊಂದು ಪುನ ಚಿತ್ತಿನ ನಮ್ಮ ಇಡೀ ತಾಂತ್ರಿಕ ವರ್ಗ ಜಾಹೀರಾತುದ ಕಲೆಗೆ ತೂಪಿನ ನಿಕಲೆಗೆ ಮಮಲ್ಲ ಸೊಲ್ಮೇಲಿನ ಸಂದಾದ ಇನಿತ್ತೈಗೆಡ್ದಾಗಪ್ಪ ಅಗಪ್ಪ ನಡೆದುಂಬು ಎಲ್ಲಂಜಿ ಇನಾಮ ಎರಿಗೊಂದು ಗೊತ್ತುಜಿ ಅವು ಅಕುಲ್ ಪನ್ಪಿರ್ ಇನಿತ್ತ 10,000 ದೆತ್ತೊನಡು ಪಂದ ಕಳ್ಳಕ್ಕೆ ಅನ್ನೊಂದಲ್ಲ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ನಾಲೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ಬಲದಿಂಜಾದೆರು ತೆರಾಣ ಕೋಟಾದೆರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ಲ ಸಾಕಾರ